ಹಾಯ್ ಫ್ರೆಂಡ್ಸ್, ಮತ್ತು ಎಂಚೆಲ್ಲರು ಇದು ನಮ್ಮ ಖಾಲಿ ರಡ್ಡು ಸ್ಪೂನು ಗೋಧಿ ಪೊಡಿಟ್ಟು ಕುಲ್ಫಿ ಮಲ್ಪನ ಇಂಚ ಒಂದು ತೊಯ್ಪೋನುಲ್ಲ ಬಲೆ ನಮ್ಮ ಶೂ ಮಲ್ಪುಗ. ನಮ್ಮ ಒಂಜಿ ಪಾತ್ರೆಗೆ ಅರ್ಧ ಲೀಟ್ರ್ ಪೇರ್ ಪಾಡ್ದು ಐನು ಕೊದಿ ಪೇರ ದಿಗೋಡು. ಇತ್ತ ನಮ್ಮ ಒಂಜಿ ಬೌಲಿಗೆ 2 ಟೀ ಸ್ಪೂನ್ ದಾತು ಗೋಧಿ ಪೊಡಿಯಿಂದ ತಂದು ಈಗ ಒಂದು ಪೇರ್ ಪಾಡ್ಲೆ ಪೇರ್ ಪಾಡ್ದು ಕಲಪೊಡು. ತುಳಿ ಒಂದು ಈತ ತೆಲುವಾದ ಕಲತನ ಯಾವು ಒವೇ ರೀತಿ ಗಂಟಿ ಪರವಲ್ಲಿ ಕ್ಲೀನಾದ ಮಿಕ್ಸ್ ಆವಡು. ಒಂದು ಪೇರು ಕೊದ್ಯೋಡು ಮೀಡಿಯಮ್ ಫ್ಲೇಮ್ ಹಿಡ್ದಿದ್ದು ಬೆಚ್ಚ ಮಲ್ಪಲ್ ಪೇರ್ನು ತುಲೆ ಫ್ರೆಂಡ್ಸ್. ಇತ್ತೆ ಪೇರು ಕೊದ್ಯೊಂದುಂಡು ಪೇರು ದಪ್ಪ ಮುಟ್ಟು ಅಂತ ಕೊದ್ಯಾಲೆ ಎಂಕ್ಲಿತ್ತೆ ಈತ್ ಮಲ್ಲ ಕಪ್ಪಡು ಒಂಜಿ ಕಪ್ ಸಕ್ಕರೆ ತಂದ ನನ್ನ ಅವೇ ಪೇರಿಗೆ ಪಾಡ್ಲೆ. ಅಕಸ್ಮಾತ್ ನಿಗಲೆಗ್ ಸ್ವೀಟ್ ಮಿನಿ ಜಾಸ್ತಿ ಬೋಡಂದಿತ್ತಂದ ಒಂತೆ ಜಾಸ್ತಿ ಪಾಡ್ಲೆ ತೊಂದರೆಜ್ಜಿ. ಇಜ್ಜಿ ಸ್ವೀಟ್ ಕಮ್ಮಿ ಇಷ್ಟಪಡ್ನಾಗ್ಲು ಒಂಜಿ ಕಪ್ ಇಜಿನ 3/4 ಕಪ್ ಅದು ಪಾಡಲ್ಲ ಯಾವು ಸಕ್ಕರೆ ಪಾಡ್ದೆ ಲಾಯಕ್ ಮಲ್ತಾ ಏನು ಕಲಪೊಡು. ಸಕ್ಕರೆ ಕ್ಲೀನ್ ಆದ ಕರಗೊಡು ಈತ್ ದಪ್ಪ ಆತಂಡು. ಇತ್ತೆ ನಮ್ಮ ಕಲತದ ಈತನ ಗೋಧಿದ ಪೊಡಿನ ನೆಕ್ ಪಾಡೋಡು. ಒಂಜಿ ಕೈಟ್ ತಿರ್ಗಾ ಒಂದೇ ಮಕ್ಕೊಂಜಿ ಕೈಟ್ ನಮ್ಮ ಗೋಧಿ ಪೊಡಿ ನೆಕ್ ಪಾಡೋಡು ಹಾಕೊಂಡು ಇದು ಇಂಚನೆ ಚೂರು ಪಾಡ್ದ ಏನು ಕ್ಲೀನ್ ಆದ ಕಲಪ್ಲೆ ಕಲತೋ ಒಂದು ಇಪ್ಲೆ ಇಜ್ಜಿಂದ ಅಡಿಗೆ ಬತ್ತುಂಡು ಅಡಿ ಬತ್ತಾರೆ ಬಿಡು వచ్చి ಕ್ಲೀನ್ ಆದ ಕಲಪ್ಲೆ ಅವು ನನಲ ದಪ್ಪ ಹಾವು ಮುಟ್ಟಲ್ಲ ಐನು ಕಲಪೊಡು. ಅಂಚನಿಗ್ಲೆಗ್ ಸೀಪೆಲ ತೂಲೆ ಸೀಪೆ ಬೋಡ ಅಂತೂ ಒಂದ್ಲೆ ಸೀಪೆ ಬೋಡಂಡ ಸಕ್ಕರೆ ಅಂತೆ ಆ್ಯಡ್ ಮಲ್ಪಲೆ ತುಲೆ ಇತ್ತೆ ದಪ್ಪ ಆತಂಡು. ಇತ್ತೆ ನಮ್ಮ ಆಲ್ರೆಡಿ ಸಕ್ಕರೆ ಎಲ್ಲ ಏಲಕ್ಕೆಲ್ಲ ನಮ್ಮ ಗುದ್ದದೀತ ಐನ ಇತ್ತೆ ನೆಕ್ ಪಾಡ್ದು ಕ್ಲೀನಾಗಿ ಮಿಕ್ಸ್ ಮಲ್ಪೊಡು. ಒಂದು ಚಮಚೋಡು ತಿರ್ಗಾ ಒಂದು ಇಪ್ಲೆ ಒಂಜಿ ಕೊದಿ ಬರಡು. ಇತ್ತೊಂಜಿ ಕೊದಿ ಬೈದುಂಡು ಇತ್ತ ನಾನು ಒಂದೇನು ಗ್ಯಾಸ್ ಆಫ್ ಮಲ್ತದು ಐನು ಚೌಲಿ ಅವರ ದೀವೋಡು ಚೌಲಿ ಅವಡು. ಇತ್ತ ನಮ್ಮ ಮಿಕ್ಸ್ ಮಲ್ತಿ ಇತ್ತನ ಪೇರು ಚೌಲಿ ಆತಂಡು ಐನು ನಮ್ಮ ಇತ್ತು ಒಂಜಿ ಮಿಕ್ಸಿ ಜಾರ್ಗೆ ಪಾಡ್ದು ಒಂಜಿ 4 ರೌಂಡ್ ಕಡೆಯಲ್ಲಿ ಆಯ್ತಾ ನೊರೆ ಬರೋಡು. ಮತ್ತೆ ತೋಜೊಂದು ಇಪ್ಪು ನೊರೆ ಬೈದುಂಡು ಇಂಚ ನೂರೆ ಬರೋಡು. ಇತ್ತೆ ಒಂಜಿ ಪಾತ್ರೆಗೆ ಪಾಡ್ದು 3 ಗಂಟೆ ಟೈಮ್ ಏನು ಫ್ರಿಜ್ ಹಿಡ್ದು ಓಡ ಹಾಕೊಂಡು ತುಲೆ ಇತ್ತು ನಮ್ಮ ಸುಮಾರು 3 ಗಂಟೆ ಪೊರ್ತಂದೇನು ಫ್ರಿಜ್ ಹಿಡಿದಿತ್ತ. ಇತ್ತೆ ತುಳು ನಮ್ಮ ಈತ್ ಗಟ್ಟಿ ಆವಡು ಈತ್ ಗಟ್ಟಿ ಆಗ್ಬೇಕ ಐನು ಪೇದೆಪ್ಲೆ ಪೇದೆತ್ತದು ನನ್ನ ನಮ್ಮ ಕೂಡ ಮಿಕ್ಸಿ ಜಾರ್ಗೆ ಪಾಡ್ದು ನಮ್ಮ ಕೂಡ ಅವರ 4 ಸುತ್ತಾತೆ ಜಸ್ಟ್ ಒಂಚು ನೊರೆ ಬರಪಿಲಕ್ಕ ಗ್ರೈಂಡ್ ಮಲ್ಪೋಡು. ತುಲೆ ಇತ್ತೆ ನೆಟ್ಟು ನೊರೆ ಬೈದುಂಡು ಒಂದೇ ಆಕ್ಚುಲಿ ಕ್ಯಾಂಡಿ ಪಾಡ್ನ ಅಂಚಿತ್ ನಂಜಿ ಪಾತ್ರೆ. ಬಟ್ ಅಕಸ್ಮಾತ್ ನಿಗಳ್ಳ ಇಂಚಿತ್ತಂದಲ್ಲ ಇಜ್ಜಿಂದಾಂಡ ಇಂಚಿತ್ನ ಲೋಟೋಡ್ಲ ಪಾಡೋಲಿ ಬಟ್ ನಮ್ಮ ಒಂದೇ ಪಾಡೊಂದಿಲ್ಲ. ಆ್ಯಕ್ಚುಲಿ ನಿಗಲಿ ಒಂದು ತೋಜ್ಪಾರಗೋಸ್ಕರ ನಮ್ಮ ಒಂಜಿ ಸ್ಟೀಲ್ ಗ್ಲಾಸ್ಗಳ ಪಾಡೊಂದಿಲ್ಲ. ಫ್ರೆಂಡ್ಸ್ ಅಕಸ್ಮಾತ್ ನಿಗಲ್ಡ ಗೋಡಂಬಿ ಬಾದಾಮಿ ಓಣ ಡ್ರೈ ಫ್ರೂಟ್ಸ್ ಇತ್ತಂಡ ಐನಿಗ್ಲಿ ಎಲ್ಲಿ ಪೀಸ್ ಮಲ್ತದು ನೆಕ್ ಪಾಡ್ಲೆ ತುಳಿ ನಿಗ್ಲಿ ನೆಟ್ ತೋಜಂದಿಪ್ಪು ಮಸ್ತ್ ನೊರೆ ಬೈದುಂಡು. ನಂಗೆ ಏತು ನೊರೆ ಬರಪುಂಡ ಆತು ಕುಲ್ಫಿ ಎಡ್ಡೆ ಬರಪುಂಡು ತಿನ್ನರ್ಲೆ ಎಡ್ಡೆ ಹಾಪುಂಡು ಆಯ್ನ ಆತು ನೊರೆ ಬರೋಡು. ನಮ್ಮ ಮಿಕ್ಸಿ ಪಾಡ್ದು ಗ್ರೈಂಡ್ ಮಲ್ಪನ ಅವೇ ಕಾರಣಗೋಸ್ಕರ ಈ ಲೋಟೋಡು ನಿಗ್ಲಂದು ಸ್ಟಿಕ್ ಮಾಡಲಿ ಅಕಸ್ಮಾತ್ ಸ್ಟಿಕ್ ಇಜ್ಜಿಂದಾಂಡ ನಮಗೆ ಸ್ಪೂನ್ ನಿಂಚದು ಇದು ಫ್ರಿಜ್ ಹಿಡ್ದು ಓಡು ನಮ್ಮ ಆ್ಯಕ್ಚುಲಿ ಒಂದೇನು ನಮ್ಮ ಒಂದೆಟ್ಟು ಪಾಡ್ದು ಇಂಚ ನಮ್ಮ ಮುಚ್ಚಿದಿಪ್ನಿ. ಒಂದು ಇತ್ತೆ ನಮ್ಮ ಫ್ರೀಜ್ಗೆ ದೀವೊಂದಿಲ್ಲ ಮತ್ತು ಇತ್ತೆ ನಮ್ಮ ಫ್ರೀಜ್ ಆವಡವು ಒಂದು ಮಿನಿಮಮ್ 2 ಗಂಟೆ ನಮ್ಮ ಡೀಪ್ ಫ್ರೀಜ್ಗೆ ದೀವೋಡು. ಪಂಡ ಇತ್ತೆ ನಮ್ಮ ಇನಿ ಕತ್ತಲೆ ಮಲ್ದ ನಮ್ಮ ಏನನ ಎಲ್ಲ ಕಾಂಡೆ ದೆಪ್ಪುವ ನಿಗ್ಲೊಂದು ಸಿಲ್ವರ್ ಫಾಯಿಲ್ ನೆಕ್ ಫುಲ್ ಪಾಡ್ದು ಸೆಂಟ್ರ್ ಒಂಜಿ ಹೋಲ್ ಮಲ್ತಂದು ಇಂಚ ಉಂತೋಲೆ ಕತೂಲೆ ಬಟ್ ನಮ್ಮ ಸಿಲ್ವರ್ ಫಾಯಿಲ್ ಇಜ್ಜಿ ಅಂಚದ ನಮ್ಮ ಇತ್ತೆ ಸೈಡ್ ಉಂತದು ಮಲ್ತಂದಿಲ್ಲ ತುಲೆ ಇತ್ತೆ ಒಂದು ರೆಡಿ ಆತಂಡು ನಮ್ಮ ಇತ್ತೊಂದೇನು ದೆತ್ತೊಂದಿಲ್ಲ ಇದಂತ ನೀರು ಆಡ್ದೆ ಅಂಡ್ ಲೋಟ ಗಂಟೆ ದಿಪ್ಪನತೆ ಐಕೋಸ್ಕರ ನಮ್ಮ ಇಂಚ ಒಂದು ಕೈಟೊಂದು ಮಲ್ತದು ಮಕ್ಕ ನಮ್ಮ ಸ್ಪೂನ್ ಮಿತ್ತು ಐತಿನ ಬರ್ಪು ಕ್ಲೀನ್ ಆದು ತುಲೆ ಇತ್ತು ಒಂದು ಕ್ಲೀನ್ ಆದು ಬೈದುಂಡು ತುಲೆ ಇತ್ತೆ ಒಂದಿಟ್ಲ ನಮ್ಮ ಕುಲ್ಫಿ ರೆಡಿ ಆತಂಡು. ಉಂದಿತ್ತು ಖಾಲಿ 2 ಸ್ಪೂನು ಗೋಧಿ ಪೊಡಿಟ್ಟು ಬೊಕ್ಕ ಅರ್ಧ ಲೀಟ್ರ್ ಪೇರ್ಡು ಇಲ್ಲಡೆ ಮಸ್ತ್ ಆರೋಗ್ಯಕರವಾದ ನಮ್ಮ ಈಸಿ ಆದ ಮಲ್ಪನ ಕುಲ್ಫಿ ರೆಸಿಪಿ ಒಂದು. ಈ ರೆಸಿಪಿ ನಿಗ್ಲಿ ಇಷ್ಟ ಆತ ಎನ್ನುವ ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ನಮ್ಮ ಚಾನಲ್ ಏರ್ನೆಲ್ಲ ಸಬ್ಸ್ಕ್ರೈಬ್ ಆಗ್ತೀರ ಸಬ್ಸ್ಕ್ರೈಬ್ ಆಗಲಿ. ಥ್ಯಾಂಕ್ ಯು, ನಮಸ್ಕಾರ.